ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ಸೊ ಕಾಂಡಿಡ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಕೋಡನಿಗ್ಲೇ ಗೊತ್ತುಂಡು ಯಾನ್ ಪೂರಿಗೆ ಹಿಟ್ಟು ಕಲಸೋದು ಫ್ರಿಜ್ ಇಟ್ಟಿದ್ದಿತ್ತೆ. ಸೊ ಇನಿ ಕಾಂಡೆ ಗಹನಗೆ ಬಟಾಟೆ ಬಾಜಿ ಬೊರ್ಚಿಗೆ ಅದಕ್ಕೋಸ್ಕರ ಆಯ್ಗೆ ಟೊಮೆಟೊ ಗೊಜ್ಜು ಉಂಡತೆ ಅವು ಇಷ್ಟ ಹಾಕೊಂಡು ಅದಕ್ಕೋಸ್ಕರ ಆಗಿತ್ತೆ ಮುಲ್ಪ ಟೊಮೆಟೊ ಗೊಜ್ಜು ಮಲ್ತೊಂದುಲ್ಲೆ ಅಂಚನೆ ಒಂದು ಸೈಡ್ ಎಂಕ್ಲು ಪಿರವು ಸೈಡ್ ಒಂದು ತರ್ಪಲ್ ಬಾರ್ದಿತ್ತತಿ. ಸೊ ಯಾನ್ ಶೇರ್ ಮಲ್ಪನಿಗ್ಲೆಗೆ ಎಂಕ್ಲ ಪಾಸಿಟಿವ್ಲ ಯಾನ್ ಶೇರ್ ಮಲ್ಪೆ ನೆಗೆಟಿವ್ಲ ಶೇರ್ ಮಲ್ಪೋಡು ದಯಪಂಡ ಎಂಕ್ಲು ಪಾಸಿಟಿವೇ ತೊಜ್ಪಾದ ನಿಕ್ಲೇನು ಮಲ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಅದಕ್ಕೋಸ್ಕರ ಎಂಕ್ಲ ನೆಗೆಟಿವ್ ದಾದ ಪಂಡ ಯಾನ್ ನೆಗ್ಲೆ ಶೇರ್ ಮಲ್ಪೆ ಪಂಡ ನೆಗೆಟಿವ್ ಪಂಡ ದಾಲ್ ಒಂದು ಹತ್ತು ಮಿಸ್ಟೇಕ್ ಪೂರ ದಾಲ್ ಹತ್ತು ಎಂಕ್ಲೆಡ್ ದಾಲ್ ಹತ್ತಿನತ್ತು ನೆಗೆಟಿವ್ ಬಟ್ ಪ್ರಕೃತಿ ಇರ್ದು ಅವು ಯಾನ್ ಶೇರ್ ಮಲ್ಪೆ ನಿಕ್ಲೆಗೆ. ಸೊ ಮುಲ್ಪ ಹಿಟ್ಟನ್ನು ಪೂರ ಕಲಸದು ಇದೈತೆ ಪೂರಿ ಮಲ್ತೊಂದುಲ್ಲೆ ಪೂರಿ ಮಲ್ತಿಲಕ್ಕನೆ ಪಿರವುಡು ಎಂಕುಲೆಗೆ ಒಂಜಿ ಶಬ್ದ ಅಂಡೆ. ಸೊ ಪೋದು ತೂಪ ತಾದ ತೂಪಿನಿ ನಿಕ್ಲೆಗೆ ತೋಜಾವೆ ಏನಾತನ್ ಬಂದು ಹಸ್ಬೆಂಡ್ ಮಿಯರೆ ಪೂದಿತ್ತೇರು ಯಾನ್ ಮುಲ್ಪ ಪೂರಿ ಲಾಟೊಂದಿತ್ತೆ. ಸೊ ಪಿರವುಡು ಒಂಜಿ ಶಬ್ದ ಇಲ್ಲ ಕಾಂಡ್ ಪೋದು ತೂಪೆದಾದೆ ಅಲ್ಪ ತುಲೆ ಜರಿ ಒಂದುಂಡು ಎನ್ನ ಹಸ್ಬೆಂಡ್ ಬಾರ್ ಪೋದು ಮುಲ್ಪ ತರ್ಪಲ್ ಪೂರ ದಿತ್ತೇರು ಅವು ರಿಕ್ಷಾ ಒಂತಾರೆ ಎಂಕ್ಲು ತರ್ಪಲ್ ಬಾರ್ದಿತ್ತತಿ. ಸೊ ತಿರ್ತು ಎಂಕ್ಲ ಪುಣ್ಯದಾದನ ಬಯ್ಯಾಗ ರಾತ್ರಿ ಜರಿ ಅಂದಿನ ಪಾಪ ರಿಕ್ಷಾ ಇಟ್ಟೆ ನಿಂತನು ಎಂಕ್ಲು ರಿಕ್ಷಾ ಮಿನಿ ಒಂದು ದಾಲ್ ಹಾತುಂಡು ಎಂಕ್ಲು ಬಲ್ಲೆಗೆ ತಂದೋಡು ದಯಪಂಡ ಆತು ಖರ್ಚು ಮಲ್ತದ ಎಂಕ್ಲೆಗ್ ಲೋನ್ ಕಟ್ಟೋಡು ಇಮೇಟ್ ರಿಕ್ಷಾಲ ಡ್ಯಾಮೇಜ್ ಆಂಡ ಎಂಕ್ಲೆಗ್ ಸತ್ಯ ದಾಲ ಮಲ್ಪರೆ ಆತಂದು ಆಂಡ ದೇವೆರ್ನ ಪುಣ್ಯ ಆತ ಎಂಕ್ಲ ಪುಣ್ಯ ದೇವೆರ್ನ ಆಶೀರ್ವಾದಂದೆ ಪನುಲಿ ಕಾಣೆ ಒಂಚೂರು ಚೂರು ಜರಿ ಇದೀನಿ. ಸೊ ಒಂಚರಪ್ಪ ತರ್ಪಲ್ ಪೂರ ದೆತ್ತಿರು ದಾದ ಮಲ್ಪುನು ಪ್ರಕೃತಿ ವಿಕ್ಕೋಪಗ್ ನಮ್ಮ ದಾಲ ಮಲ್ಪರೆ ಆಪುಜದೆ ಪ್ರಕೃತಿ ಏನಲ್ಲ ಎತ್ತನ ನಮ್ಮ ದೆತ್ತು ನೋಡು ದಯಪಂಡ ನಮ್ಮನೆ ಗುಡ್ಡೆ ಜರ್ತಿ ಇಲ್ಲು ಕಟ್ತೀನಿ. ಸೊ ಅಂಚ ಯಾನ್ ಒತ್ತುಂಡೆ ಮುಲ್ಪ ಐತೆ ತೂಡು ಅವು ಒಡೆ ಮುಟ್ಟ ಪೋಪುಂಡು ಬಂದು. ಸೊ ಅದನ್ನೆಡ್ಡ ವೆಯ್ಟ್ ಮಲ್ತೊಂದುಲ್ಲ ಪಂಡ ಇತ್ತೆ ದಾಲ ಮಲ್ಪುಲಕ್ಕ ಇಜ್ಜಿ ಏತ್ ಜರಿಯಿಂದ ಕೂಡ ಎಂಕ್ಲೆಗ್ ಕೂಡ ಖರ್ಚತೆ ಅದಕ್ಕೋಸ್ಕರ ವೆಯ್ಟ್ ಮಲ್ತೊಂದುಲ್ಲ ಇತ್ತೆ ಗಹನ ಮುಲ್ಪ ಪೂರಿ ಮಲ್ತದ್ದು ಈ ಥರ ಅಪ್ಪ ಹೇಗೆ ಶಾಲೆ ಕಡ್ಪೊಡೋಡು. ಹೋಗಿ ಗಂಟೆ ಇತ್ತಂದ್ರೆ ಬರ್ತಾರೆ. ಸೊ ಯಾನ್ ಎಂಕುಲು ದೂರ ಬಿದ್ದಾರ್ದ ಪಂಡ ಬ್ಯಾಂಕ್ ಬಿದ್ದಾರ್ದ ಬ್ಯಾಂಕ್ ಒಂಜಿ ಗೆಟ್ ಟುಗೆದರ್ ಉಂಡಿಗೆ ಅಂಚದ ಎಂಕ್ಲೆ ಇನ್ವೈಟ್ ಮಾಡ್ತಿತ್ತೇರು ಏದು ನಮ್ಮಿಲ್ಲಾಗ ಲೋನ್ ಕೊಡ್ತೇರತ್ತೆ ಅಬ್ಯೂಸ್ ಬ್ಯಾಂಕ್ದಾರ ಮ್ಯಾನೇಜರ್. ಸೊ ಅಲ್ಪ ಗೆಟ್ ಟುಗೆದರ್ ಅಂಚದು ಯಾನು ಇಪ್ಪತ್ತಲೆ ರಿಂಗ್ದಿ ಒಂದು ಹೋಗಿಲ್ಲ ಎನ್ನ ಒಡ್ಡೊಂಗಿಲ್ಲ ಬರ ಇತ್ತನದ ಹಿಂದೆತ್ತದು ಹಿಂದೂ ಪಾಡೋಂಗಿಲ್ಲ ಎಂತ ಸುಮಾರು ಜನ ಲಿಂಕ್ ಎಂದಿತ್ತೇರು ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಲಿಂಕ್ ಪಾಡ್ದೇವೆ ಇದು ಭಾರಿ ಇಷ್ಟ ಸೇಮ್ ಬಂಗಾರ ಮಾರೆ ಭಾರಿ ಇಷ್ಟ ಪಾಡು ನಮ್ಮಡ ಉಂಡತ್ತ ಪಾಡ್ನಿಕ್ದಾನೆ ನಮ್ಮಡ ಉಂಡತ್ತ ಪಾಡ್ನಿಕ್ದಾನೆ ಕಂತು ಮಾತ್ರ ಮಾರೆ ಬಂಗಾರ ಹತ್ತು ನೇರ್ಲ ಮನೆ ಟೈಟ್ ಮಾಡಿ ಹಾಕೊಂಡು ಬಟ್ ಕಂತು ಮಾರೆ ತುಲೆ ಎಷ್ಟು ತೋರಿಸಿ ಮುಂಗಿಲ್ಲ ತಲೆ ಮುಂಗಿಲ್ಲ ಓಕೆ ಪಿದಾಡ್ದ ಬೊಕ್ಕ ಅಲ್ಪಡ್ದು ನಮಗೆ ಸೀದಾ ಒಂಜಿ ಬಾಲೆ ತೊಟ್ಟಿಲುಂಡು ಅಡಿಗೆ ಪೋರೆಂಡು ನಮ್ಮ ಮಾಮಿನ ಇಲ್ಲದ ಐಟೆ ಪಿರಾವಡು ಮಾಮಿನ ಇಲ್ಲದ ಪಿರಾವಡು. ಸೊ ಎನ್ನ ಫ್ರೆಂಡ್ನ ಅಕ್ಕನ ಬಾಲೆ ತೊಟ್ಟಿಲು ಇಂಚೆ ಅಡೆ ಪೋಡು ತೆಂಕಿತ್ತೆ ಮೋನೆಗೆ ದಾಲಿ ಲಿಪ್ಸ್ಟಿಕ್ ಮುರಳಿ ಲಿಪ್ಸ್ಟಿಕ್ ಎಲ್ಲ ಕನ್ನಡಕ ಪೂರ ಹೇಮಕ್ಕಡ ಉಂಡು ಕನ್ನಡ ಕೊಂಡ ಉಂಟು ಬಟ್ ಲಿಪ್ಸ್ಟಿಕ್ ಉಂಡುಗೆ ಲಿಪ್ಸ್ಟಿಕ್ ಪಾಡಂದೆ ಪೂರೆ ಹಿಂಗೆ ಸಾಧ್ಯನೇ ಇಜ್ಜಿ ಅಂಚಾದ ನಮ್ಮ ಲಿಪ್ಸ್ಟಿಕ್ ಪಾಡು ಹೇಮಕ್ಕಡ ಪೋಯಿ ವಾಷಿಂಗ್ ಮಿಷಿನ್ ಮಾಡ್ಕೊಡ ಒಂಚೂರು ಟೈಮ್ ಇತ್ತು ಮಾರೆ ಸಿಕ್ ಚೂರು ಒಂದು ಟೈಮ್ ಇತ್ತು 10 minutes ಏನೋ ಬಂದು ಮಾಡ್ಕೊಡ ಪೌಸ್ ಹಾಕೊಂಡು ಡೈರೆಕ್ಟ್ ಬಂದು ಮಾಡ್ಕೊಡು ಫುಡ್ಗೆ ಹೋಗ್ಕೊಂಡೆ ಇಂಕ್
ಮತ್ತೆ ಒಕ್ಕ ಚಾಲ್ ಮಲ್ಪಗ ಅವು ಬರದೆ ಇದ್ದಿತ್ತೀನಿ ಕೂಡ ಹೆಂಗೆ ತಿಕ್ಕಾರೆ ಬಂಗ ತೆಡಿಲ್ ಬಾರ ಅಂದ ಹಿಂದೆ ಡನ್ ಖಂಡಿತ ಕಾಡು ಬಂದೆ ಬಾಕಿಲ್ ಬಾಡ್ರೆ ಪಾರ್ದಿ ಚೇರ್ ಚೂರು ಒಯ್ಪುನಕ ಟಪ್ಪ ಆಂಡ ಒಂಜಿ ಸುಲಭ ಮುರ್ಚಿ ಮೂಲು ಇಂಚ ಹೋಯ್ತು ನೋಡ್ದೆ ರಡ್ಡು ಬಾಕಿಲ್ಲ ಬರ್ಪುಂಡು ಅಣ್ಣ ಮಿತ್ತದ ಪಂಡ ಅಂಡ್ ಲಾಕ್ ತಿರ್ತರ ಪಾಡೋಡೊಂದು ಇಜ್ಜಿ ಒಂಚೂರು ನೂಕ್ಲೆಗೆ ಇದೆ ಇಡು ಬಾಕಿಲ್ಲ ಓಕೆ ಡೋರ್ ಬರ್ಸದ ನಡೋಟ್ಲ ಹೆಂಗೆ ಮಂಚ ಕಲ್ಲಿಗೆ ರೀಚ್ ಆಯ ಬ್ಯಾಂಕ್ದ ಎದುರೇ ಉಂತೊಂದ ಆಂಡಲ ಎಂಗ್ಲಿಗೆ ಇಲ್ಲದನೇ ಟೆನ್ಷನ್ ದಾದಪ್ಪನ ದಾದನ ಗುಡ್ಡೆ ಓಲ್ಪ ಜರಿ ಉಂಡ ದಾದನ ಪಂದ ಮೇ ಟೆನ್ಷನ್ ಆಂಡಲ ಫಂಕ್ಷನ್ಗೆ ನಮ್ಮ ಅಟೆಂಡ್ ಆವಡು ಪಣ್ಣಿ ಪೊಕ್ಕ ಅಂಚದ ಎಂಕುಲ್ ಫಂಕ್ಷನ್ಗೆ ಅಟೆಂಡ್ ಆಯ ಸೊ ಬ್ಯಾಂಕ್ದ ಆಸ್ಪತ್ರೆಡನೆ ವರ್ಷದ ಗೆಟ್ ಟುಗೆದರ್ ಪಾರ್ಟಿ ಸೊ ಒಂಚ ಬ್ಯಾಂಕ್ ದ ಮ್ಯಾನೇಜರ್ ಉಂಡತೆ ಸೊ ಅರೆಗ್ ಏರ್ ಪೂರ ನುಲ್ಲೇರು ಪಂಡ ಕಸ್ಟಮರ್ ಆಡ್ ಅತ್ ಬೊಕ್ಕ ಒಂದು ಬ್ಯಾಂಕ್ದ ಓನರ್ ಆಡ್ ಪಂಡ ಬಿಲ್ಡಿಂಗ್ದ ಓನರ್ ಸುಮಾರು ಜನ ಪಂಡ ಒಂಜಿ 10-25 ಜನ ಇನ್ವೈಟ್ ಮಲ್ತಿತ್ತೇರು ಸೊ ಆ ಪಾರ್ಟಿ ಎಂಕ್ಲೆಲ್ಲ ಒಂಜಿ ಇನ್ವೈಟ್ ಮಲ್ದೇರತ್ತ ಬಂದು ಮಸ್ತ್ ಖುಷಿ ಅಂಡ್ ಸೊ ದೀಪ ಪೊತ್ತಾರೆ ಎಂಕ್ಲೆಲ್ಲ ಲಿತ್ತೇರು ಅಂಚ ಅಲ್ಪ ಪೂರ ಪಾರ್ಟಿ ಅದು ಬೊಕ್ಕ ನಮ್ಮ ತಿಂಡಿ ಪೂರ ತಿಂದು ಸೊ ನಮ್ಮ ಸೀದಾ ತೊಟ್ಟಿಲ್ ಪಾಡ್ರೆ ಉಂಡು ಬಂದಿರ್ತದೆ ಸೊ ಅಡೆ ರೀಚ್ ಆಯ ಬ್ಯಾಂಕ್ದ ಗೆಟ್ ಟುಗೆದರ್ ಪಾರ್ಟಿ ಅಂಡ್ ಸೊ ಇತ್ತೆ ನಮ್ಮ ದೂರ ಹೋಗಲ್ಲ ಪಂಡ ಅಡಿಗೆತ ಹಾಂ ಬಾಲೆ ತೊಟ್ಟಿಲ್ ಕೊಂಚ ಓರೆಂಡು ಸೊ ಅಂತ ಹೋಗಿಲ್ಲ ಬರ್ಸ ಮಂಡ ನೀರಿ ಕಟ್ಟುದು ಬರ್ಸಜ್ಜಿ ಬಂತೀನಿ ಬರ್ಸ ಬತ್ತು 4 ಜನಕ್ಕೆ ಇಂಗ್ಲೆಗಂತೂ ಅವನೇ ಇಜ್ಜಿ ಬರ್ಸ అంటే ಸಾರಿ ಟೆನ್ಷನ್ ಉಂಟು ನಾನು ಎರಡ ಪಂಪುಲಾಕಲಿಜ್ಜಿ ಏರಿಗೆ ಸಾಲ್ವ್ ಮಾಡ್ಕೊಳ್ಳಿಜ್ಜಿ ಎಂಕ್ಲೇ ಸಾಲ್ವ್ ಮಾಡ್ಕೊಳ್ತಾ ಹೋಗಿ ಪ್ರತಿ ಪಾಡಾಡಿ ಹೋಗಿ ಬ್ಲಾಗ್ ಕಂಟಿನ್ಯೂ ಓಕೆ ಗಂಟೆ ಅದನ್ನ 5:30 ಸೊ ಏನ ಹಸ್ಬೆಂಡ್ ಮೀನು ಕಂತೀರಿಗೆ ಅಂಚದು ಬೂತೈ ಕೊಡೆ ಏನು ಬಂದಿತ್ತೆ ತಿತ್ತಿದ ಬೂತೈ ತನ್ನ ಕಂದಲ್ಲಿ ಫ್ರೈ ಮಲ್ಪಾರೆ ಅಂತ ಹೆಂಗೆ ಬೂತೈ ರವೆ ಫ್ರೈ ಮಲ್ಪೊಡು ಭಾರಿ ಆಸೆ ಬಾಬಾ ಇಂಚಿನ ಬಲೆ ರವೆ ಫ್ರೈ ಮಲ್ಪೊಡು ಒಂದು ಆಸೆ ಒಂದುಂಡು ಅಂಚದು ಐಟ್ 25 ಬೂತೈ ಉಂಡುಗೆ 150 ಪೂರ ಕುರಿಯರಿಗೆ ಅಂಚ ಯಾನ್ ಪಂಡೆ ಎಲ್ಲ ಶುಕ್ರವಾರ ಎಲ್ಲ ಮಲ್ಪುಲಕ್ಕೆ ಇಜ್ಜಿ ಅದಕ್ಕೋಸ್ಕರ ಒಂತೆ ರತ್ನಕ್ಕ ಕೊರ್ಕ ಪಂಡೆ ಅದಕ್ಕೆ ಹಾವು ಪಂಡೇರು ಮಲ್ತದೆ ಕೊರೊಡಿತೆ ತೂಡು ಹೌಲೆ ಮಲ್ತದ ಪತಂ ಬರ್ಪಿನ ಸಿಲ್ಲಲ್ಲಿ ಮಲ್ತದ ಕೊರ್ಪಿನ ತಾರೆ ಮಲ್ಪೇರ ಬಂದು ಮೀನು ಕೊರನ ಇನ್ನು ತೂಕ ಪೋಯ್ ಫಸ್ಟ್ ಅಡೆಮುಟ್ಟ ಬರ್ರೇಂಟೇರು ಮುಲ್ಪ ಎಡೆಮುಟ್ಟ ಬರ್ಪು ಜೊತೆ ಇಂಕುಲಿತ್ತೆ ಸತೀಶ ದುಂಬು ಮಿತ್ತು ಮುಟ್ಟ ನಡ್ತೊಂಬ ಅಂತ ಇತ್ತೆ ಸತೀಶಣ್ಣ ಅಡೆಮುಟ್ಟ ಬೋರ್ಡ್ ನಡ್ತೊಂದು ನಾನು ಪೋಲಿ ಮೀನು ಬತ್ತಾ ಇರ್ಪಾರ ಹಾಂ ಹಾಂ ಬೇಗ ಪೋಯ್ ಪಪ್ಪ ಬತ್ತೀರಾ ಸುಂದಿತ್ತಲೆ ಒಂದು ರತ್ನಕ್ಕನೇ ಇಲ್ಲಿ ಅವು ರತ್ನಕ್ಕನಕ್ಕಲ ದುಂಬುದೇ ಇಲ್ಲ ಪಪ್ಪನೇ ಇಲ್ಲಿ ಬನ್ಪೆ ಅಮ್ಮನೇ ಇಲ್ಲಿ ಬನ್ಪೇರೆ ತೆವು ಆ ಸಪ್ರೇಟ್ ಅದು ಇಲ್ಲಿ ಕಟ್ತೇರು ಮೂಲ ಉಲ್ಲೇರಾರು ಮೂಲ ಬರ್ಪೇರು ಹಬ್ಬ ಪಯ್ಯಮ್ಮ ಒಂದು ಸತೀಶಣ್ಣನ ಮೆಗ್ಗೆನೇ ಇಲ್ಲ ಲಾಸ್ಟ್ ದಾರ್ನ ಅಕ್ಕಲ ಗಾರ್ಡನ್ ತುಲೆ ಇದು ಶೋಕೊಂಡು ಗೊತ್ತುಂಡೆ ಗಾರ್ಡನ್ ಮಲ್ದೇರು ತಲೆ ಇಂಚಿನ ಹೆಂಗೆ ಕೊಡ್ತೇರು ನಾಡಿಯಾರೆ ತಲೆ ಎದು ಬರ್ಲುಂಟಲೆ ಇಂಟರ್ಲಾಪುರ ಪಾರ್ದು ಶೋಕ್ ಮಲ್ದಿರು ಸಿ ನಡು ಇಂಚಿನೆ ಮಲ್ಪೊಡು ನಿಂಗೆ ಭಾರಿ ಆಸೆ ಉಂಡು ಅಂಚಿ ಹಾ ಎನ್ನ ಯಜಮಾನ್ರ ಮೂಲಕ ಆತನು ಇಲ್ಲೇರು ಗಿಮಿ ಸ್ಕೂಲ್ ಎಲ್ಲ ರಜೆನಾ ಹಾಂ ಯೂನಿಫಾರ್ಮ್ ಕೊರಿಯರ್ ಇರಲಿಲ್ಲ
ಸೆಟೆಡದು ಪುರಿಯದ ಕೊರ್ಲಿ ಮಾರೆ ಮೀನು ಅರ್ಜೆಂಟ್ ಬಂಡಾರು ಯಾನ್ ಪಾರ ಒಂದು ಬತ್ತೀನಿ ಮಾರೆ ಅಮ್ಮ ಅದು ನೀರು ಕಡೆ ಹುಷಾರಿ ಕಡೆ ತಿಂದಿದ್ದೀರಿ ಅಲ್ಲ ಅದು ಮಣ್ಣು ತಂಗಿ ಕೊಡ್ಚೋ ಮಣ್ಣು ಬೋಗಿನ ಇದು ತೆತ್ತಿದ ಭೂತ ಎತ್ತ ಅಂತ ತೋಚು ನಿಂಗೆ ದಯಪಂಡ ಸಪ್ರ ಬೀಲದ ಡೌಟ್ ತೆತ್ತಿಪ್ಪು ನಾ ನೆಟ್ ತೂಕ ಮಲ್ತು ತೂಕ ನನಗೆ ರವೆ ಕಂಡಾರೆ ಪಂಡ್ರೆಂಡು ಅಯ್ಯ ಯಾನ್ ದೋಸೆ ಗರಿ ಪಾಡ್ದೆ ಮಾರೆ ನುಕ್ ಮಲ್ದನಲ್ಲ ಇಕ್ಕತ್ತು ಪೇಂಟ್ ಹಿಡ್ದು ಏರು ಸಾನುವಾ ಇರು ಐದಾರ ಬಿಡ್ಮೆ ಎಂಕುಲು ಮೀನು ಕಂತೇರು ಮೇರು ಅಂಜಾದು ಪಾತ್ರೆ ಒಂದು ಬೋಪಿನಿ ವಿಡಿಯೋಳು ತೆತ್ತಿದ ಭೂತಯ್ಯ ಅಂದ ಯಾನ್ ಕೋಡೆದ ಭೂತೈದ ಗಸಿತ್ತನ್ ಗಹನ್ ಭೂತೈದ ಗಸಿತ್ತಂಡು ನನ್ನ ನುಪ್ಪು ಮಲ್ತನೆ ಎಲ್ಲ ಉನ್ ಪೂಜೆರು ಬಂದು ದೋಸೆ ಗರಿ ವಾಣಿ ಇತ್ತೆ ಭೂತೈ ಫ್ರೈ ಬತ್ತಂಡು ಭೂತೈ ಮಲ್ಪರೆ ಫ್ರೈ ಮಲ್ಪೊಡು ದೇ ಬುಡ ಅಂದ ಇಕ್ಕೆ ಯಾನೊಂಚೂರು 10 ಮೀನು ರತ್ನಕ ಕೊರ್ಪೆ ಅಂದೆ 6 ಹೋಲು ಅಂದ 8:25 ಆತನಿಗೆ ಬಂದಾಗ ಇಜ್ಜಿ ಮೇರ್ ಬಿಡ್ತೀನಿ ಅತ್ತತ್ತು ಮೇರ್ ಬುಡ್ನಿ ಎನ್ಮ ಪತ್ತೆಗೆ ಬರ್ರೆತ್ತನತೆ ಎನ್ ಮೇರ್ಗೆ ಲೇಟ್ ಆಪುಂಡತ ಐ ಕರಡ ಪಂದು ಕುಂತದೀನಿ ಅಂದ ಏನೇ ಕಜ್ಜಿಪು ಓ ಎಲ್ಲ ಈಗಲ ಆಪುಂಡು ಶುಕ್ರವಾರ ಅಯ್ಯ ಬರ್ಪ ಹೆಂಕಲ್ ಅಂದು ಒಂದು ಅವೇ ಎಂಕ್ ಬೋಡ್ಗೆ ನೈಕ್ಯಾನ್ ಪಜಿರು ಬರ್ಪುಜಿ ಮುರನೆಯವರು ಇತ್ತು ನಂಚೇನೆ ಓಕೆ ಒಂದು ಅವೇ ದೋಸೆ ಗರಿ ಬಾಡ್ದಾನು ಮೀನು ಫ್ರೈ ಮಲ್ತಂಡ ಗಂಜ ಅವಡು ನುಪ್ಪ ಅವಡು ಅದೇ ಜೀನಿ ಸುಧಾರ್ಪು ರೈಟ್ ದೋಸೆ ದೋಸೆ ಯಾವಾಗ ಹಣ ಈಗ ದೊರಕು ಐತೆ ಒಂದು ನೆಲ್ತ ಅದು ಅವ ಹೆಂಗ ತೆತ್ತಿದ್ದಾನ ಅನ್ನತೆ ತೆತ್ತಿದ್ದಲ್ಲ ದೋಜನ್ ಓಕೆ ಮನ್ಪುಗ ರತ್ನಕ್ಕನ ಇಲ್ಲಲ್ಲ ಒಂದು ಮೀನ್ದ ಅವಿತು ಒಯ್ಕ್ ಬಾಡುವ ರತ್ನಕ್ಕನ ಅವಳಿ ಮೀನು ಮಲ್ತೀನಿ ನಾನು ಸೊ ಮೀನ್ದ ತೆತ್ತಿ ಪತ್ತಂಬತ್ತೆ ಬೊಕ್ಕ 25 ಮೀನು ಇತ್ತಂದು ಆಯ್ತು 10 ಮೀನು ಅರೆಗೆ ಹೊಡೆದು ಬತ್ತೆ ಯಾನ್ ಮಲ್ತದೆ ಪತ್ತಂಬತ್ತೀನಿ 15 ಮೀನು ಎಂಕ್ಲೇ ಗುಂಡು ಸೊ ನೆನಿತರಪ್ಪ ಕೊಡಿದ ಬೋಂದ ಫಿಶ್ ಮಸಾಲದ ಪೊಡಿ ಉಂಡು ಎಣ್ಣೆ ಇಜ್ಜಿ ದಾದ ಮನ್ಪುನ್ ಗೊತ್ತುಜ್ಜಿ ಫ್ರೈಕ್ ತಾರದ ನೆಡ್ ಕಾಯ್ಪರೆ ಬೇಜಾರಪ್ಪನ ಕಾಸ್ಟ್ಲಿ ಅತಿ ಮಲಮೆ ತಾರದ ನೆಡ್ ಕಾಸ್ಟ್ಲಿ ಅಪ್ಪ ಕಾಯ್ತಂಡ ಪೂರಿದ ಎಣ್ಣೆ ಉಂಡು ಕಾರಣೆ ಅದ ಅವು ಚೂರು ಬೊಕ್ಕ ಮುರಂದ ಕಬಾಬ್ದ ಎಣ್ಣೆ ಉಂಡು ತೂಕ ಒಂದು ಸನ್ಫ್ಲವರ್ ಎಣ್ಣೆ ಪತ್ತಂಬರ್ರೆ ಪನೋಡು ನೇರ ಐಟೆ ಕಾಯ್ಪೊಂಡ ಐಟೆ ಕಾಯ್ಪುಂಡು ಎಣ್ಣೆ ಉಯ್ ರಪ್ಪ ಒಂಜಿ ಮ್ಯಾರಿನೇಷನ್ ಮಲ್ತೀಕ ಓಕೆ ಒಂದು ಮ್ಯಾರಿನೇಷನ್ ಬರ ಮಲ್ತೀಯ ಅಂಚನೆ ಮುಲ್ಪ ಹರಿಬಾರ್ದೆ ತುಲೆ ಇತ್ತೆ ಏನುಂಡು ಬುರ್ಚಿತ್ತು ನಂದು ನೀ ಬಂದೆ ನುಕ್ ಮಲ್ತು ಕುಲ್ದೋಲಿಂದ ಇತ್ತೆ ಮ್ಯಾಗ್ ಅರಿ ಪಾಡಿ ಬಕ್ಕ ದೋಸೆನೆ ಬೋಡಿಗೆ ನುಕ್ ಮಲ್ಪುನ್ ಬುರ್ಚಿಗೆ ಬೂತೆದ ಕಜಿಪ್ ತುಲಿ ಈತುಂಡು ಒಂದು ತೆಪ್ಪುನು ಯಾವ ಇತ್ತೆ ತಕ್ಕಪ್ಪ ಯಾವ ಇಂಕ್ಲೆ ತುಂಬ ಜನಕ್ಕೆ ನೋಡಿದ್ದೆ ನನಗೆ ಗೀಸರ್ ಚಾವ್ ಮಾಡ್ಬಾರ ಕರೆಂಟ್ ಬಿಲ್ ಬೈಜ ಬಂದೆ ಇಂಕ್ಲೆ ಕರೆಂಟ್ ಬಿಲ್ ಬೈಜಿ ಪಂಡ ಮುರಣಿ ಇಂಕುಲು ಏನ ಏತ ಕಟ್ಟಿನಿ ಪತ್ಸರಣ ಮುರಣಿ ಕಟ್ಟಿಯ ನಾನೈತೆ ಮೀಟ್ರ್ ಮುರಣಿ ಬೈಜಿ ಮೀಟ್ರ್ ಮುರಣಿ ಪೊಸತ್ ಪಾಡಿ ನನ್ನ ಮೀಟ್ರ್ ಪಾಡಿ ಬೊಕ್ಕ ಇಂಕ್ಲೆ ಕರೆಂಟ್ ಬಿಲ್ ಸ್ಟಾರ್ಟ್ ನಾನೈತೆ ಈ ತಿಂಗಳು ಏತ್ ಬರ್ಪುಡು ಗುತ್ತಿಚ್ಚಿ ಬತ್ತಿಯು ಬೊಕ್ಕ ಏನು ಶೇರ್ ಮಲ್ಪೆ ಇಂಕ್ಲೆ ಏತ್ ಕರೆಂಟ್ ಬಿಲ್ ಬೈದು ನಂದು ಓಡಿಗೆ ಯಾವುದುಂಡು ಕರೆಂಟ್ ಬಿಲ್ದ ತುಕ ಯಾನ ನಿಕ್ಲೆ ಬಂದೆ ಐತೆ ಬೈದನ್ ಬಂದು ಅಪ್ಪ ಮೀರು ಬರ್ಪೆ ಓಕೆ ಗಂಟೆ ಆಯ್ತು ನೆನ್ಮ ಸೊ ಏನು ಮುಲ್ಪ ದೋಸೆ ಕಡೆಯೇ ಇತ್ತೆ ಉಪ್ಪು ಪಾಡ್ನ ಹತ್ರ ಕಡಾರೆ ಚೂರೆ ಕಡೆದಿತ್ತೆ ಇತ್ತೆ ಉಪ್ಪು ಪಾಡ್ನಿ ಯಾನಿತ್ತೆ ತಾರದ ಎಣ್ಣೆ ಯೂಸ್ ಮಾಡ್ಕೊಂಡು ಮುಂದೆ ಗೊತ್ತುಂಡೆ ದೀಪದ ಎಣ್ಣೆ ಇತ್ತಿತ್ತೆ ಅವು ಸ್ಮೆಲ್ಲೇ ಬರ್ತೀನಿ ಪಂಡ
ದುಂಬು ಪೂರ ಮಲ್ಪನಾಗ ಅವು ಒಂಥರ ಬೇತೆ ಸ್ಮೆಲ್ ಬರೋದಿತ್ತು ನಿತ್ತೆ ಒಂಥರ ಬೇತೆ ಸ್ಮೆಲ್ ಪಂಡ ಆಯ್ತ ಬ್ರ್ಯಾಂಡ್ ಚೇಂಜ್ ಆಯ್ಲ ಕಣೆ ಇದು ದೀಪದಿನದ ಸುಮಾರು ಬ್ರ್ಯಾಂಡ್ ಉಂಡದೆ ಅಂಚದ ಅವು ಬ್ರ್ಯಾಂಡ್ ಚೇಂಜ್ ಆಯ್ಲ ಕಣೆ ಸ್ಮೆಲ್ ಬೇತನೆ ಬರೋದುಂಡು ಅಂಚದ ಇಂಕ್ ಒಂಥರ ಪೋಡಿಗೆಂಡ್ ಅದೆಲ್ಲ ಇಫೆಕ್ಟ್ ಆಪುಂಡು ಆಪುಂಡು ಏಕೋಸ್ಕರ ಏನಿತ್ತೆ ತಾರ್ದೆನೆ ಯೂಸ್ ಮಾಡ್ಕೊಂಡು ಲಕ್ಕರೆ ಆಪು ಜಾಂಡಲ ಎಲ್ಲ ಕವನೆ ಚಾಲ ಉಂಟು ಲಕ್ಕವೆ ಸೊ ಇತ್ತೆಲ್ಲ ತಾರ್ದೆನೆ ಇತ್ತೆ ಆಗ ಸುಮಾರು ಒಂಜಿ 2-6 ದಿಂಚ ತಾರ್ದೆನೆ ಯೂಸ್ ಮಾಡ್ಕೊಂಡು ಓಕೆ ಇತ್ತೆಲ್ಲ ಅಪ್ಪ ನಮ್ಮ ದೋಸೆ ಮಾಡ್ತಾರ ನೀರು ಒಂಜಿ ನೀರು ಗೊತ್ತಿರು ಒಂಜಿ ಮೇಟಾರು ಫ್ರೈ ಮಲ್ಪುವೆರು ಒಂಜಿ ಮೇಟಿ ಅಲ್ಲಿ ದೋಸೆ ಮಲ್ಪದೆ ಗೊತ್ತು ಬೇರೆ ಒಂಜಿ ಬಾಡಿಗೆ ಎಣ್ಣಿಗೆ ಅವ್ರ ಮಂಟೆ ಪೋರೆ ಸೊ ರಪ ರಪ ಹೊಡೆದು ಇದು ಮಾಡ್ಗಂಟೆ ಅದಕ್ಕೋಸ್ಕರ ಹಾರಡ ಏನು ಪಂಡೆ ಫ್ರೈ ಮಲ್ಪಲೆ ಬಂದು ಒರೆಯ ನಿನ್ನೆ ವೈಟ್ ರೈಸ್ ಮಲ್ಪೋಡು ಬಂದು ಒಟ್ಟು ಬೊಕ್ಕ ಅಂಡು ಎಂತು ಅರಿ ಪಾಡ್ದಿತ್ತಂದು ಗಹನಗ್ಲ ದೋಸೆ ಬೊಬ್ಬಾಯ್ಡು ನಿತ್ತೆ ಅಂದ್ ದೋಸೆ ಅವರ ಪಂದಾಯಿ ಬೊಕ್ಕ ಅವು ಎಲ್ಲೆಗೆ ದೀಪ್ಲಾಕಿಜ್ಜಿ ಅದಕ್ಕೋಸ್ಕರ ಸುಮಾರು ಕೆಲವರು ಎಂಡಕ್ಕೆ ಇಂಚ ಮಲ್ತಾನೆ ಬೆಚ್ಚ ಯಾರೇನು ಅರಮನೆ ಅಂತ ಜೂ ಅಲ್ಲೇ ಆಡಲ್ಲ ಬೆಚ್ಚ ಆಡನ್ ತೂಡತ್ತೆ ಏಕೋಸ್ಕರ ಏನು ಕೈವಾಡ್ ನಾತೆ ಮೈಪುಗ ಯಾನ್ ದುಂಬು ತ್ರಿಕೋನ ಅದೇ ತೊಂದಿತ್ತೆ ಇತ್ತೆ ಯಾನುಡತ್ತೆ ಸರ್ತಾಗಿಪ್ಪು ಸರ್ತದೆ ಪೆರಂಗೆ ಇಷ್ಟ ಆಪುಡು ಅಲ್ಲೇ ಒಂಥರ ತಿಲ್ಪುಲಾಪುಡು ಅದಕ್ಕೋಸ್ಕರ ఒక దప్ప దెప్పోడండ సారీ సర్త దెప్పోడండ రౌండ్ నిక్లే ಒಂಚೂರು నేను ದಪ್ಪ ಮಲ್ಪೋಡು ಇನ್ನು ಬಂದಾನು ಅವಾಗ ನಿಕ್ಲೆಗೆ ಸರ್ತ ದೆಪ್ಪರಾಪು ಫುಲ್ ರೌಂಡ್ ಓಕೆ ನಮ್ಮ ಏನು ಪೂರ ದೋಸೆ ಅದು ತಿಕ್ಕುವೆ ದಯಪಂಡ ಪೂರ ತೋಜಂಡ ವೀಡಿಯೋ ಲಾಂಗ್ ಹಾಕೊಂಡು ಅದಕ್ಕೋಸ್ಕರ ದೋಸೆ ಪೂರ ಅದು ಮೇರು ಐತೆ ಮೀದು ಬಂದಾಗ ತಿಕ್ಕುವೆ ಇವತ್ತು ಇದು ಪೂರಿದ್ದು ಎಣ್ಣೆ ಕಬಾಬಿದ್ದು ಎಣ್ಣೆ ಮಿಕ್ಸ್ ಮಾಡಿ ಮೀನು ಫ್ರೈ ಮಾಡೋದು ಅಲ್ಲ ಅಂಗಡಿ ಬಾರ ಬಂಡೆ ಬೇರೆ ಭತ್ತ ಆಯ್ತು ನಾನು ನೋಡೆ ಹೋಗ್ತೀನಿ ಅಡ್ಜಸ್ಟ್ ಮಾಡ್ಬೋದು ಆಯ್ತು ಉಂಟುಂಡ ಇಂಚೇನೆ ಈ ಕಡೆ ಸರಿ ಇತ್ತು ಹಾಂ ಕರೆಂಟ್ ಉಂಡ ಮುಗಿ ದೆಪ್ಪರೆ ಬಂಗ ನಿಂಗೆ ಹಾಂ ಅಲ್ಲ ನೀನು ಆಸೆ ಮನಸ್ಸು ಬೇಕಂತ ಜಾರಿ ಹೃದಯ ಇನ್ನೆಲ್ಲೋ ಜಾರಿ ಉಂತುಲೆ ಮಸಾಲ ಮನ್ಪೋರ್ಚಿ ಹಾಂ ಅಂದು ರಪ್ಪ ಮಸಾಲೆ ಕಮ್ಮಿ ಆಡು ಮಸಾಲೆ ಕಮ್ಮಿ ಆತಿಜಿ ಯಾವತ್ತು ಮಸಾಲೆ ಅಂತ ತಿತ್ತಿ ಬಾಡಿಯ
ಉಂತುಲೇ ಅಮಸರ ಮನ್ಪುಡ್ಚಿ ಕಾಯ್ದು ಎಣ್ಣೆ ಅಂದ ಅಮಸರದೆ ಮಲ್ಪ ನೀರು ಬೊಕ್ಕ ಕೈಟ್ ಹೊತ್ತೊಂದರ ಆತು ಜವನ ನಾವು ಮೀನು ಮಾತ್ರ ಶೋಕ್ ಉಂಡಾತ ಫ್ರೆಶ್ ಉಂಡು ಮೀನು ಹೆಂಗೆ ಇಷ್ಟ ಉಂಟು ಹೊಯ್ಯ ಒಂದು ಮಸ್ತ್ ಒಂದು ಕಾಯಂಡ ಅಂಟುಂಡು ಚೂರೊಂದು ಅಂತನ್ನ ಲಕ್ಕುಂಡು ನಾನು ತಾರದೇನೆ ಇಡು ಕೈಪುನ ಬಾ ಇಜ್ಜಿ ತಾರದೇನೆ ಇಡು ಲಕ್ಕುಚ್ಚಿ ಕೆಲವೊಂದ್ಸಲ ಅಂತೊಂದೆ ಬಿಡ್ಲಿ ಹೇಗೆ ತೆಪ್ಪೆರ ಪುರ ಮಲ್ದರ ಕಂದರ ಮೊಕ ಯಾವ ಏತುಂಡ ಇಟ್ಟು ರೆಂಡೆ ಸಲಿಕ್ಕೆ ಗುಡಿರಪ್ಪನ ಯಾವ ಹಾಂ ಬರೀ ಇಟ್ಬಾರ್ದಲ್ಲ ತವಲು ಹೇಗೆ ತೆಪ್ಪೆರ ಪುರ ಒಂಜಿ ಪ್ಲೇಟ್ ಗಿಪ್ಲೆ ರವೆ ಫ್ರೈ ಇಷ್ಟ ಇತ್ತು ನಾವೇ ಮೇರು ಅಂಗಡಿ போய் ನೀ ಹೆಂಗ ನೆನಪುಂಡ ಯಾಂಗ ಬೊಕ್ಕ ಇನ್ನ ನೀಂದ ನೆನಪಿದ್ದತೆ ಹಿಂಗ ಏನಾನು ಸಿಕ್ಕೆ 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 ನಾನು ಒಂದು ತೆಕ್ಕು ಅಣ್ಣ ಟಯರ್ಡ್ ಟಯರ್ಡ್ ನಾನು ಮಾಡೋದು ನಾನು ಮೂಲ ಕಿಚನ್ ಚೂರ್ಕಾಯಿ ಅಡ್ ಕೆಂಪಾಡ ತಿನ್ನಕ್ದಾನೆ ಮಾಡ್ತಾರ ಮಸಾಲದ ಹಾಂ ಮಸಾಲದ ಮಸಾಲದ ಹೆಂಡಲಿಕ್ಲ ಮೀನು ರೆಡಿ ಆಂಡು ಎಣ್ಣೆ ಬಸಿದು ಎಣ್ಣೆ ಬೆಸಿದಕ್ಕೆ ಎಣ್ಣೆ ಬಸಿದು ಗಾನ್ ಬಡಾಪುಣೆ ಹಾಂ ಬಡಾಪುಣ ദോശ റെഡിയാണ് മീൻ ഫ്രൈ റെഡിയാണ് ಕಳ್ತಿ ಬಳ್ಳಿ ಕಳ್ಳೆ ಓಕೆ ಇದೆಲ್ಲ ಪೂರ ಐಟಮ್ ರೆಡಿ ಆಗಿದೆ ಸೊ ನಾನು ಒಣಸ್ ಮಾಡ್ಕೊಂಡು ಈ ಬ್ಲಾಗ್ ನಾನು ಏನು ಮಾಡ್ತೋದಿಲ್ಲ ಇನ್ನೀತ ಈ ಬ್ಲಾಗ್ ಇಷ್ಟನಾ ಒಂದು ಲೈಕ್ ಕೊರಲೆ ಶೇರ್ ಮಾಡಿದೆ ಸಬ್ಸ್ಕ್ರೈಬ್ ಆಗಲಿ ಬಾಯ್ ಅಲ್ಲೇ ಬಾಯ್ ಆರೊಂದು ಇಂದು ಒಂಥರ ಈಕಿನ ಈತು ಮೂಜಿ ವರ್ಷಾಡ ಅರೆ ನಾಚಿಗೆ ಬಿಡ್ತೀನಿ ನನ್ನ ಬಾಯ್ ಕರೆಕ್ಟ್ ಬಲ್ಲೆದ ಬಾಯ್ ಬಾಯ್ ನೆಂಚಿನ ಕರೆಕ್ಟ್ ಬಲ್ಲೆ ಅಲ್ಲ ಪಿರಂಚಿನಿ ಬಾಯ್ ಬಾಯ್